ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಫೈನಲಿ ಐ ಆಮ್ ಬ್ಯಾಕ್ ಕುಡ್ಲಾಡುಲ್ಲೆಯಾನ ನಿಕುಲ್ ಮಾತ ಎಂಚ ಮಾತ ಬೆಂಗಳೂರುದು ಮಂಗಳೂರಿಗೆ ಬತ್ತು ಸೇರಿ ಅಂತ ತೂಯರು ಈ ಬರ್ಸ ಬೊಕ್ಕ ಮಾತ ಘಾಟ್ ಸೆಕ್ಷನ್ದ ಪ್ರಾಬ್ಲಮ್ ಮಾತ ಪ್ರಾಬ್ಲಮನ್ನು ಫೇಸ್ ಮಲ್ತಿದ್ದು ಇಲ್ಲಾಗ ಬತ್ತು ಮುಟ್ಟಿಯ ನಿಧಾನ ಆಂಡಲ ಡಿಲೇ ಆಂಡಲ ಮಧ್ಯಾಹ್ನ ಒಂಚು 12:30 ಒಂದಲೈ ಮುಟ್ಟುವ ಅಂದೆನ್ಯ ಬಟ್ 5:30 ಆಂಡ್ ನಿಧಾನ ಆವಡು ಬೇಗ ಬತ್ತು ಮುಟ್ಟಡು ಸೇಫ್ ಅದಕ್ಕಂತೂ ಮುಟ್ಟವನ ಪೂರ ಆರ್ನ ಕೈಟುಂಡು ವಿ ಆರ್ ಸೇಫ್ ಆ್ಯಂಡ್ ಫೈನಲಿ ರೀಚ್ಡ್ ಹೋಮ್ ಇತ್ತೆ ಊರಿಗೆ ಬತ್ತಿ ಬೊಕ್ಕ ಪಿರ ಬತ್ತಿ ಬೊಕ್ಕ ಒಂಜ ಹಾತು ಕುಂಟುದ ರಾಶಿ ಅವೆ ಮತ್ತು ವಾಶಕ್ಕೆ ಪಾಡ್ದಾಂಡು ಕುಂಟುಲು ವಾಶ್ ಆತಿನ ಮತ್ತು ನೀಟದ ಅವೇ ಪ್ಲೇಸ್ ದೆದ್ದಿ ಓಡು ಆ್ಯಂಡ್ ದಿಸ್ ರೂಮ್ ಇಸ್ ಟೋಟಲಿ ಮೆಸ್ ಫುಲ್ ಗಲೀಜಾದುಂಡು ಯಾನ್ ತೊಚ್ಪಣ ನಿಕುಲ್ ಬಲ್ಪರ್ ಕಾರ್ ದೀವರೆ ಒಂಚೂರು ಜಾಗ ಉಂಡು ಬಾಕಿದ ಪೂರ ನೆಲಟುಂಡು ಹಾಸಿಗೆಡುಂಡು ಮಾತ ಉಂಡು ಪಿದೈದೆ ಮಾತ ಸೆಟ್ಟಿಂಗ್ ಮಾತ ಬೇಲೆ ಆ್ಯಂಡ್ ನಮ್ಮ ಇಲ್ಲಿ ಪನಿ ಮುಖ ಅಂಚನೆ ಒಂಜಿ ಬಜ ಆಯ್ತು ನಾವೇನೊಂಜಿ ಸೆಟ್ ಮಲ್ತನ ಮನಸ್ಸಿಗೆ ಒಂಜಿ ಥರ ತೃಪ್ತಿ ತಿಕ್ಕೊಂಡು ಸೊ ಆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಲೆವೆಲ್ 50% ಕಂಪ್ಲೀಟ್ ಆಂಡು ನಾನು ಈ ರೂಮ್ ಒಂಜಿ ಸೆಟ್ ಮಲ್ತನ ಐ ಆಮ್ 100% ಸ್ಯಾಟಿಸ್ಫ್ಯಾಕ್ಷನ್. ಸೊ ಬಲೆ ಏನಿತ ವೀಡಿಯೋ ಶುರು ಮಲ್ಪುಗ ಒಂದು ಮಾತ ಸೆಟ್ ಮಲ್ಪುನ ತುಜ್ಪಾವ್ಜಿ ಬಟ್ ಶುರು ಅಂತೂ ಮಲ್ತದೆ ವೀಡಿಯೋ ಕೀಪ್ ವಾಚಿಂಗ್. ವನಸ್ ಮಾತ ಆಂಡ್ ಗಂಟೆ 2 o'clock ನೆಲ ಮಾತ ಒಚ್ಚದಾತಿಜಿ ನನ್ನ ಒಚ್ಚೋಡು ದಾಯ್ಪಣ್ಣ ಇನ್ನೊಂದು ಜಾತು ಅರೇಂಜ್ಮೆಂಟ್ಸ್ ಮಾತ ಇತ್ತುನತೆ ಮಾತ ವಸ್ತುಲೆಲ್ಲ ದೆತ್ತದಿ ಓಡತ್ತೆ ಅದಕ್ಕೋಸ್ಕರ ಒಂಚೂರು ಟೈಮ್ ಆಂಡ್ ಇನ್ನೇ ಎಂಕಲ್ನೆಲ್ಲಾಡು ಕಬಾಬ್ ಬೊಕ್ಕ ಮಟನ್ದು ಗ್ರೀನ್ ಗಶಿ ಮಂತದ ತುಚ್ಪವೇನ್ ಅಲ್ಲಿ ಮಟನ್. ಸೊ ಅಂಚ ವನಸ್ ಮಾತ ಆಂಡ್ ಶೋ ಕಾಣು ವನಸ್ ಬೊಕ್ಕ ನಲ್ಲ ತನಿಷ್ಠ ಮನಸ್ಸು ಅವನು ಕ್ವಿಕ್ ಆದ ನೆಲ ಒಚ್ಚೋಡು ಲೇಟ್ ಆನ್ ಏಪಲ ಎನ್ನ ಆಡ್ತಿದ್ದು ಒಚ್ಚೋದು ಮಾತ ಆದೇ ಅನ್ ಮನಸ್ಸು ಮಲ್ಪುಂಡು ದಯಪಂಡ ಮನಸ್ಸು ಆಯ್ಬೊಕ್ಕ ಒಂಚಿ ಥರ ಲೇಸಿ ದುಣ್ಣ ಆಪುಂಡು ಬೇಲೆ ಮಲ್ಪರೆ ಅಂಚ ಆಪುಂಡು ಬಟ್ ಇನ್ನು ಆಯ್ನೇ ಇಜ್ಜಿ ಅಂಚ ಅದು ಬಡವ್ ಸ್ಟಾರ್ಟ್ ಆಂಡು ಸೊ ಕ್ವಿಕ್ ಆದ ಮನಸ್ಸು ಫಿನಿಶ್ ಮಲ್ತೆ ನಾವು ಮಾಪಿಂಗ್ ಟೈಮ್. ಕುಡ್ಲಾಗ ಪಿರಬತ್ತಿ ಬೊಕ್ಕ ಮನಸ್ಸಿಗೆ ಮಸ್ತ್ ಖುಷಿ ಕೊರ್ನಂಚಿನ ವಿಷಯ ಒಂದು ನಮ್ಮ ದೇವರನ್ನ ಕೊನೆಡು ದೀಪ ಬತ್ತವನು ಅವೊಂಜಿ ಥರ ದುರಾಂಡಲ ಪೋದಿತ್ತುಂಡ ಕೆಲವೊಂಜಿ ಎಂಕಲ್ನ ಮಿಸ್ ಆದುಪ್ಪುಣತೆ ಆ ಮಿಸ್ ಆಯ್ನ ನಮಕ್ ಪಿರ ತಿಕ್ಕನಾಗ ಒಂಜಿ ಥರ ತೃಪ್ತಿ ಎಂಕುಂದು ತೃಪ್ತಿ ಕೊರುಡು ದೇವರಿಗೆ ದೀಪ ಬತ್ತಾಯ್ ಕೂಡಲೇ ಹಬ್ಬ ಅಂದಾಂಡು ಅಂಚನೆ ಒಂದು ತನಿ ಶಿವಾಜಿ ಮಹಾರಾಜನ್ ಬುಟ್ಪಾದಿನಿ ಮಸ್ತ್ ಖುಷಿ ಆಣಿ ಆನೆನ್ನೆ ಇದು ಪರ್ಫೆಕ್ಟ್ ಆದ್ ಬರಂದು ಒಂದು ನೇರ್ದು ಮಿತ್ತು ನನಲ ಕ್ಲೀನ್ ಆದ್ ಬುಡ್ಪಾರೆ ಸಾಧ್ಯ ಉಂಡ ಏದು ಪರ್ಫೆಕ್ಟ್ ಆದ್ ಬೈದು ಜಾ ಟಿವಿ ಒಂದು ಮಾತಾ ಬುಡ್ಪಾಯೆ ಖುಷಿ ಆಂಡು ಶೋಕ್ ಬುಡ್ಪಾದೈತೆ ಕಮೆಂಟ್ ಮಲ್ತು ಪಲ್ಲೆ ಇಂಚಾತು ನಂದು. ನಾಟಕ ಕಂಪನಿ ಅವು ಎನ್ನ ಕೈತಲ್ ಬತ್ತುಂಡು ಮಲ್ಲೆಜ್ಜಿ ಎನ್ನ ಬರೀಟುಲ್ಲತ್ತ ಎಂಕಾತೆ ಯಾವು ಕುಲ್ಲುವೆ ಪತೋನು ಒಂದು ಕುಲ್ಲಲ್ಲಿ ಡಿಯರ್ ಬಲಪಲ್ಲೆ ಲೆಚ್ಚದು ಕುಲ್ಲು ಖುಷಿ ಸೆಟ್ ಅವಲತ್ತು ನೆಲಟ್ಟು ಅಲ್ಲ ಡಿಯರ್ ಮೋನೆ ಪರಂಕು ಡಿಯರ್ ತಾಗಂಡ ಉಗುರು joy cantado joy cantado si cantado ಚಿಚ್ಚಿ ಕಾಲಿ ಕೈ ಬಂದವ ಎನ್ನ ಮ್ಯಾಟ್ ಮಿನಿ ಬೂರೊಡಿತ್ತೆ ಏಯ್ ಗುಡ್ ಮಾರ್ನಿಂಗ್ ಮಾತಿರೆಗ್ಲ ಲೈಟ್ ಪಾಡ್ದೆ ಕಿಚನ್ ಕಾಣೆನೆ ಬರ್ಸ ಮಸ್ತ್ ಕತ್ತಲೆ ಪಾಡ್ದು ನಿಂತು ಜೋರ್ದ ಬರ್ಸ ಉಂಡು ಉಂತುನ ಬರ್ಸ ಅತ್ತೆಂದು ತೋಜುಡು ಒಂದು 8 ದಿನ ಉಂಡ ಇನ್ನು 28 ಮುಟ್ಟ ಲಾಸ್ಟ್ ಅದು ಪಂತೇರು ಬಟ್ ಎಂದ ಪ್ರಕಾರ ಒಂದು ನನಲ ಮುಗ್ಯುಜಿ ನನಲ ಬರ್ಸ ಬರೋಂದೆ ಪುನ ಅಂದು
ಇಡೀ ದಿನ ಜೋರು ಬಂದಾಗ ಮಸ್ತ್ ಪೋಡಿಗೆ ಹಾಕೊಂಡು ಘಾಟಿದ ಅವಸ್ಥೆ ತೂಯರತ್ತೆ ಎಂಕುಲ್ ಮಿನಿ ಚಾರ್ಮಡಿ ಘಾಟ್ ಹಿಡ್ದು ಬರ್ಪಾಂದ್ ಎನ್ನದಿತ್ತು ಅಲ್ತ ಅವಸ್ಥೆ ಕೇನೂನೇ ಬರ್ಚಿ ಚಾರ್ಮಡಿ ಘಾಟ್ ಅತ್ತು ಚಾರ್ಮಡಿ ಜಲಪಾತ ಆತುಂಡು ಅವಳು ಬೊಕ್ಕ ಏರ ಅಲ್ಪ ಪೋ ಟ್ರಾವೆಲ್ ಮಲ್ತೊಂದು ಏನಕ್ಕಲು ವೀಡಿಯೋ ಮಲ್ತದಿತ್ತೇರು ಇನ್ಸ್ಟಾಗ್ರಾಮ್ ತೂಯೆ ಅವು ಜಲಪಾತನೇ ಆತುಂಡು ಆತು ಜೋರು ನೀರು ಪೋನಾಗ ರೋಡ್ಲ ಪೋ ಆ ಅಂಚಿನ ಪರಿಸ್ಥಿತಿ ಉಂಟು ಥ್ಯಾಂಕ್ ಗಾಡ್ ಎಂಕಲಿಗೆ ದಾಯಗ ಚಾರ್ಮಡಿ ಘಾಟ್ ದತ್ತೊಂಡ ಮೇರು ಯಾನೂರ ಪಂಡೆನೇ ದಾದನ ಮೇರು ದಾದನ ಮುರ್ಚಿ ಅಂದ ಆಂಡು ಮನಸ್ಸು ಸೊ ವಿ ಕೇಮ್ ಅಲ್ಪಡ್ದು ಬಿಸಿಲೆ ಘಾಟಡ್ದು ಲೇಟ್ ಆಂಡಲ್ಲ ಮಲ್ಲೈಜಿ ಸೇಫ್ ಆದ ಬತ್ತು ರೀಚ್ ಆಪುನ ಮುಖ್ಯ ಅಂಚ ಬರ್ಸದ ಟೈಮ್ ಉಂಟು ಟ್ರಾವೆಲ್ ಮಲ್ಪರೇನೆ ಬಲ್ಲಿ ಬಟ್ ಒಂದು ಸಡನ್ ಅದು ಬತ್ತುನತೆ ಬರ್ಸ ಸೊ ಬೇಗ ಬೇಗ ಪಿದಾಡಿ ನಾನು ಜೋರು ಬರ್ಸೋಪ್ಪು ಅಂದ್ರೆ ಬೇಗ ಪಿದಾಡಿ ಅಂಚ ಕತೆ ಸದ್ಯ ಕಜುಪು ಮಲ್ಪೋಡು ಶುರು ಅಂಡ್ ಬರ್ಸ ಕೇನು ಕಲೆಗು ಶಬ್ದ ತನಿಷ್ ಲಕ್ಕದ 9:30 ಆತನ ಟೈಮ್ ಇತ್ತೆ ಲಕ್ಕದು ಬೇರ್ ಬರ್ಪಾದು ಇನ್ನು ರವೆ ಇಡ್ಲಿ ತಿಂಡಿ ఒక ಚಟ್ನಿ ಕಜುಪು ಕೋರಿ ಉಂಡು ಕೋರಿದ ಪುಳಿ ಮುಂಚಿಲ ಬೊಕ್ಕೊಂಜಿ ದಾಲ್ ಮಲ್ಪುಗ ಪನ್ಪುನ ಪ್ಲಾನ್ಸ್ ಕುಕ್ಕರ್ ಶುರು ಮಲ್ಪುಡಿ ಅಂತೇಳಿ ನೆಕ್ಸ್ಟ್ ವೀಕ್ ಸ್ಕೂಲ್ ಅಂತೂ ಸ್ಟಾರ್ಟ್ ಆಪುಂಡು ಮುಲ್ ಮಾತ ಬುಕ್ಸ್ ಬೈದುಂಡು ಬಟ್ ಬುಕ್ಸಿಗೆ ಬೈಂಡ್ ಪಾಡ್ದ ಅತ್ತಜ್ಜಿ ಅಂಚಾದಿತ್ತೆ ಬೈಂಡಿಂಗ್ ಕಾರ್ಯಕ್ರಮ ಶುರು ಆತುಂಡು ಬುಕ್ಸ್ ಮಾತ್ರ ತನಿಷ್ನ ದೊಡ್ಡನ ಎಲ್ಲ ಪತೊಂದು ಬೈದೆ ಪಂಡ ಎನ್ ಹಸ್ಬೆಂಡ್ನ ಮಾಮಿನ ಇಲ್ಲಾಗಿ ಈ ವರ್ಷ ಬೈಂಡಿಂಗ್ ಕಾರ್ಯಕ್ರಮ ಅರೆಗೆ ಕೊಡ್ತೀನಿ ಯಾನ್ ಬೈಂಡ್ ಪಾಡ್ದಿಜ್ಜಿ ಆರು ಪಾಪ ಕುಲೊಂದು ಬೈಂಡ್ ಮಲ್ತೊಂದುಲ್ಲೇರು ಬೊಕ್ಕ ಊರಿಗೆ ಬತ್ತಿ ಬೊಕ್ಕ ಬರ್ಸ ತೂದು ಬೋರ್ ಆದಿತ್ತುಂಡು 1 ವೀಕ್ ಫುಲ್ಲು ಬರ್ಸ ಇಂಚ ಇತ್ತು ಈ ಕಲೆಗೆ ಗೊತ್ತುಂಡು ಈ ವಾರ ಐತೆ ಬರ್ಸ ಉಂಡು ಇಜ್ಜಿ ಬನ್ಪುಜಿ ಬಟ್ ಅಪ್ಪಗಪ್ಪಗ ಒಂಜಿ ಬ್ರೇಕ್ ಅಂತೂ ಕೊರೊಂದುಂಡು ಎನಿವೇಸ್ ನಮ್ಮ ಪಾತಿರ ಉಂಡತೆ ಅವು ಏಪಲ ಎದುರುಡುಪ್ಪುನ ಮನುಷ್ಯಗ್ ಗೌರವ ಕೊರ್ಪುನ ಲೆಕ್ಕ ಒಪ್ಪೋಡು ಅವು ಬುಡ್ದು ಆಯ್ಗು ಚುಚ್ಚುನ ಲೆಕ್ಕ ಮನಸ್ಸಿಗೆ ಬೇನೆ ಆಪುನ ಲೆಕ್ಕ ಒಪ್ಪರೆ ಬಲ್ಲಿ ಚಾಕುರ್ದುಲ ಒವ್ವಾಂಡಲ ಚೂಪಾದಿತ್ತಿನ ವಸ್ತು ಉಂಡು ಪಂಡ ಅವು ಮನುಷ್ಯ ಪಾತಿರಗೆ ಅಂಚಾದವಿನ ಜಾಗ್ರತೆಡು ಉಪಯೋಗ ಮಲ್ಪೊಡು ಅಂದು ಪನೊಂದು ಇನ್ನಿತ್ತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಪಿರತಿಕ್ಕುವೆ ಅನಾಥ ಬೇಗ ಬೊಕ್ಕೊಂಜಿ ಪಸ ತಾಯಿನ ವಿಡಿಯೋಡು ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್.